ಇತ್ತ ಲಿಟಲ್ ಶೆಫ್ ಪತ್ತದ ತೋನ್ ಕರೆಕ್ಟ್ ಉಂಡ ಅಂದ ಪುರ ನಾವು ಮುಲ್ಪ ಬೆನ್ನೇನು ಕರಗ ಒಂದುಲ್ಲ ಒಂದೇನು ಪಾಡರ್ ಉಂಡು. ನಮಸ್ಕಾರ ಮಾತಾಡಿಗ್ಲಾ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಿಕುಲ್ ತೋಂದುಲ್ಲರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ. ಇನ್ನು ನಾನು ವ್ಲಾಗನ್ನು ಕಾಂಡೆಲ್ ಸ್ಟಾರ್ಟ್ ಮಾಡೋದಿಲ್ಲ. ಕಾಂಡೆ ಮುಲ್ಪ ಗಂಟೆ 11 ಪತ್ತೊಂಜಿ ಅವ್ನು ಬತ್ತಂಡು ನಮ್ಮ ಊರುಡು ಪತ್ರಾಡ್ ಅರೆ ಅವ್ನು ಬತ್ತನ್ ಬಂದ ಅಪ್ಪನಿಗೆ ಎಸ್ ಒಂದಿನ ಡಿಫ್ರೆನ್ಸ್ ಅತ್ತೆ ಅಂದು ಪತ್ರ ಅರೆ. ಸೊ ಕಾಂಡೆ ಬ್ರೇಕ್ಫಾಸ್ಟ್ ಪೂರ ಆಂಡ್ ರೀತಿಯ ಲಕ್ಕದು ಅಲ್ಲ ಬ್ರೇಕ್ಫಾಸ್ಟ್ ಆಂಡ್ ಇತ್ತ ಅಲ್ಲ ಚೂರು ಸ್ಕ್ರೀನ್ ಟೈಮ್ ಆವೊಂದುಂಟು ಅಲ್ಲ ಫೇವ್ರೇಟ್ ಕಾರ್ಟೂನ್ ತೊಗೊಂದುಲ್ಲ ಅಪ್ಪು. ಹಾಯ್ ಬಲ್ಲಿ, ಹಾಯ್. ಚಾಂಡೆ ದಾ ಚಾಕ್ ದಾದಿ ಅಲ್ಲಿ ಕಾಂಡೆ ಅಲ್ಲ ಡ್ಯಾಡ ಕಾಲ್ ಮಂತಲ್ಲ ಕಾಲ್ ಮಂತದ್ದು ಅಲ್ಲ ಬ್ರಷ್ ಹಾಯ್ ಅನ್ಕೊಂಡ್ಗೆ ಈಗ ಅಲ್ಲಿಗ ಈಗ ಹೊಸ ಬ್ರಷ್ ಔಟ್ ಬಂದ ಅಲ್ಲಿ ಆರ್ಡರ್ ಇತ್ತು ಇನ್ನು ಕಾಂಡೆನೆ ಅಂಚ. ಸೊ ಇನ್ನು ಎಂಕುಲು ಪಿರೊಂಜಿ ಕುಕಿಂಗ್ ವ್ಲಾಗ್ ಬಂದಿಲ್ಲ. ಸೊ ಚಕ್ಕುಲಿ ನೃತ್ಯ ಕೋಡ್ ಎಂಕುಲು ಪಿದೈ ಪೋದು ಪುನ್ನಕ ಚಕ್ಕುಲಿ ಬೋಡ್ ಪರ ಅಂತಲ್ಲ ಈಗ ಅಲ್ಲಿಗೆ ಪಂಡ ಅಲ್ಲಿಗೆ ಚಿಪ್ಸ್ ಮಂದಿರ್ ಮಾಮಿ ಅಲ್ಲಿಗೆ ಚಿಪ್ಸ್ ಪುರ ಇಷ್ಟ ಆಪುಜಿ ಅಲ್ಲಿ ಚಕ್ಕುಲಿ ಇಷ್ಟ ಮಸ್ತ್ ಇಷ್ಟ ಅಲ್ಲಿಗೆ ಅಂಚ ಕೋಡಕ್ಕೆ ಅಂತಲ್ಲ ಈಗ ಇನಿ ಪಂಡ ಇರ್ತಕ್ಕೆ ಮನ್ಪುಕ ನಿಲ್ಲಡೆ ನಮ್ಮ ಅಂದ. ಸೊ ಇತ್ತ ಇಂಗ್ರೀಡಿಯೆಂಟ್ಸ್ ಅಡ್ಡಿ ಬಂತೊಲ್ಲ ರೈಕ್ ಪುರ ಅದಕ್ಕೆ ತುಪ್ಪವೆ ಇಂಚ ಮನ್ಪುನ್ ದಾ ಚಕ್ಕುಲಿ ಬಂದ. ಸೊ ಇಂಥ ಬ್ಲಾಗನ್ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕ. ಚಕ್ಕುಲಿ ಮನ್ಪರ ದಾದ ಪುರ ಇಂಗ್ರೀಡಿಯೆಂಟ್ಸ್ ಬೋಡು ಸಾಮಗ್ರಿ ದಾದ ಬೋರ್ಡ್ ಪನ್ಪನವೈತೆ. ಫಸ್ಟ್ಗೆ ತಾರಾಯ್ದ ಪೇರು ಒಂದು ನಿಕ್ಲೆ ಕೇತು ಬೋಡು ಅಂಚ ನಿಕ್ಲೆ ಪಡ ಅವು ನೀರ್ದ ಬದಲಿಗೆ ಒಂದು ನಮ್ಮ ಯೂಸ್ ಮಾಡ್ಕೊಂಡಲ್ಲ ನಮ್ಮ ಮುಲ್ಪ ಅರ್ಧ ಕಾಡಿಗೆ ತೊಂದ ಮಾತ್ರ ನಿಕ್ಲೆಗೂ ಏತ್ ಮಿಕ್ಸ್ ಮಾಡ್ತಾರೆ ಏತು ಬೋಡು ಹಾಕಿ ತೊಗೊಂಡು ಟೇಸ್ಟ್ ಆಪ್ ಮಸ್ತ್ ರುಚಿ ಆಪ್ ತಾರಾಯ್ದ ಪೇರ್ ಪಾಡ್ನ ಈ ಕಪ್ಪುಡು ನಮ್ಮ ಅರ್ಧ ಕಪ್ಪು 10 ಸಲಾಗಿ ತೊಂದ ಒಕ್ಕ ಅವೇ ಕಪ್ಪುದ ಅಲತಡು ನೇತ ಅರ್ಧ ಮಟ ಕಾಲ್ ಕಪ್ಪಾತ್ ಉರ್ದು ಸಲಾಯಿ ಒಂದ್ರಡ್ ಆಯ್ ಬೊಕ್ಕ ಒಂದು ಅಕ್ಕಿ ಇಟ್ಟು. ಸೊ ಒಂದುವೇ ಕಪ್ ತಾಲತ್ತಿಡು ನಮ್ಮ 4 ಕಪ್ ಆಯ್ನಾತ್ ಅಕ್ಕಿ ಇಟ್ಕೆ ತೊಂದ ಈತ್ 4 ಸಾಮಗ್ರಿಗೆ ತೊಂದು ಈಸೀಟ್ ದಿಢೀರಾದ ನಮ್ಮ ಚಕ್ಕುಲಿ ಎಂಚ ಅಂತ ತುಪ್ಪಾದ ನಮ್ಮ ಫಸ್ಟ್ ಮುಲ್ಪ ಪೂರ ಸಾಮಗ್ರಿನ ಡ್ರೈ ರೋಸ್ಟ್ ಮನ್ಪೊಡ ಹಾಕೊಂಡು ಪಂಡ ಎಣ್ಣೆ ಪಾಡಂದೆ ನಮ್ಮ ಪ್ಯಾನ್ ಇಡು ಫ್ರೈ ಮನ್ಪೊಡು. ನಮ್ಮ ಫಸ್ಟ್ ಮುಲ್ಪ ನಮ್ಮ ಪದಂಗಿ ಸಲಾಯಿ ಐತ ಕಲರ್ ಚೇಂಜ್ ಆಪನ ಮುಟ್ಟ ಶೋಕಾದ ಫ್ರೈ ಮನ್ಪೊಡು. ಇತ್ತ ಕಲರ್ ಚೇಂಜ್ ಆನ್ ಬರೋದುಂಟು ಒಂದೇನು ನಮ್ಮ ಬೇತ ಪ್ಲೇಟಿಗೆ ಪಾಡ್ಕ ತಂಡದೀಕ ಇತ್ತೆ ನಮ್ಮ ಪ್ಯಾನ್ಡ್ ಅವೇ ಪ್ಯಾನ್ಡ್ ಉರ್ದು ಸಲಾಯಿನ ಫ್ರೈ ಮಂತೊಂದಿಲ್ಲ ಡ್ರೈ ರೋಸ್ಟ್ ಮಂತೊಂದಿಲ್ಲ ಒಂದೇನು ನಂಚನೆ ಆಯ್ತ ಕಲರ್ ಚೂರು ಚೇಂಜ್ ಆಪನ ಮುಟ್ಟ ಅವೇ ನಂಚನೆ ಫ್ರೈ ಮಂತೊಂದುಪ್ಪುಗ. ರಡ್ಡೆಲ್ಲ ರೋಸ್ಟ್ ಮಂತ ನಮ್ಮ ರೋಸ್ಟ್ ಮಂತೆ ಚೌಲೆ ದೀತ ರಡ್ಡೆಲ್ಲ ದಾಮಪ್ಪು ನೀರು ನೀವು ಅಪ್ಪುನಾ ಏಮಿಂಡ ನೀರು ಟೇಸ್ಟ್ ಊಟ ಹಿಂಗ ಅಪ್ಪು ದಾದ ಅನ್ಕೊಂಡಿತ್ತೆ ನಮ್ಮ ದಾದ ಅನ್ಕೊಂಡಿತ್ತೆ ನಮ್ಮ ಚಕ್ಕುಲಿಯಾ ಹೇಗಿಷ್ಟ ಚಕ್ಕುಲಿ ಹೇಗೈತಿ ಇಷ್ಟ ಚಕ್ಕುಲಿ ಈತ ಬಂಡ ಈತ ಇಷ್ಟನಾ ಏತ್ ಫಿಂಗರ್ ಏತ್ ಇಷ್ಟ ಇದೆ ಈಗ ಈತ್ ಫಿಂಗರ್ ಇಷ್ಟನಾ ಕವ್ವ ಐ ಲವ್ ಯು ಒಂದಾದಿ ಬ್ಲೂ ಯೇ ಹೌದಾದಿ ರೈಟ್. ವೆಲ್ಕಮ್ ಬ್ಯಾಕ್ ಮಾತಾಡಲ್ಲ ಇತ್ತವು ತಂಡ ಅದಾಂಡು ಇತ್ತ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮನ್ಪೇರುಂಡು. ಇಟ್ಲೆ ತೋಲಿ ಅವು ಈತ್ ಸಣ್ಣದ ಪೊಡಿ ಅವಡವು ಈತ್ ನೈಸ್ ಅವಡಲೆ ಈತ್ ನೈಸ್ ಇತ್ತೆ ಅಕ್ಕಿ ಇಟ್ಟು ಐಕ ಪಾಡುತ್ತೆ ಅವರ ಡ್ರೈ ಮಿಕ್ಸ್ ಮಾಡ್ಬೋದು ಅಡ್ಡೆಲ್ಲ ರೈಟ್ ಚುರುಪ್ ಪಾಡೊಂದಿಲ್ಲ ಮುಲ್ಪ ಅವೇನು ಶೋಕ್ ಅದು ಮಿಕ್ಸ್ ಮಾಡ್ತಿರ್ಬೇಕ ಈಗ ನಾ ಮುಲ್ಪ ಇತ್ತೆ ಬೊಲ್ದು ಎಣ್ಣೆ ಪಾಡೊಂದಿಲ್ಲ
ಓಲಾ ಹಾಕುಂಗೆ ಮತ್ತು ನಮ್ಮ ಮುಲ್ಪ ಬೊಲ್ದು ಯೂಸ್ ಮಾಡ್ಸೋಲ್ಲ ಒಂದೆಲ್ಲ ಪಾರ್ಟ್ ಶೋಕ್ ಮಂತವ ಡ್ರೈ ಮಿಕ್ಸ್ ಮಾಡ್ಕೊಡು ನಮ್ಮ ಮುಲ್ಪ ಇತ್ತೆ ಬೆಣ್ಣೆ ಪಂಡ ಬಟರ್ನ ನಮ್ಮ ಕರಗ ಒಂದಿಲ್ಲ ಎಣ್ಣೆ ಪಾಟ್ನಲ್ಲಿ ಹಾಪುಂಡು ಪ್ರಾಬ್ಲಮ್ ಇಜ್ಜಿ ಮಾತ್ರ ಬೆಣ್ಣೆ ಪಾಟ ಚೂರು ರುಚಿಯಾದ ಟೇಸ್ಟ್ ಅದಪ್ಪುಡು ಐಕ್ ನಾ ಬೆಣ್ಣೆ ಯೂಸ್ ಮಾಡ್ತೋಲ್ಲ ಮುಲ್ಪ ಇತ್ತೆ ಬೆಣ್ಣೆ ಕರಗಂಡು ಅವೇನು ನಮ್ಮ ಅಕ್ಕಿ ಇಟ್ಟುದ ಮಿಕ್ಸ್ಚರ್ಗೆ ಪಾಡೊಂದಿಲ್ಲ ಅವೇನು ಪಾಡ್ದು ಶೋಕಾದ ಮಿಕ್ಸ್ ಮಾಡ್ಪುಗಮ್ಮ ಅದೆಲ್ಲ ಲಿಟಲ್ ಶೆಫ್ ಬತ್ತಲ್ಲ ಹೆಲ್ಪ್ಗೆ ಮತ್ತೆ ಹೆಲ್ಪ್ಗೆ ಲಿಟಲ್ ಶೆಫ್ ಅಲ್ಲಿ ಭಾಳ ಇಂಟ್ರೆಸ್ಟ್ ಇಂಚ ತಾಳ ಮಂತಂದು ಉಪ್ಪುನಾಗ ತುಯ್ಯರ ಅವೇನು ಅಲ್ಲ ಫೇವ್ರೇಟ್ ಚಕ್ಕುಲಿ ಅಲ್ಲಿಗೋಸ್ಕರ ಮನ್ಕೊಂತೆ ಕಮ್ಮಲತೆ ಬೆಣ್ಣೆ ಪಾಡ್ದು ಇಂಚ ಮನ್ಪೋಡು ಇಂಚ ಅವೇನು ಶೋಕಾದ ಮೊರೆ ಪೋಡು ಫಸ್ಟ್ ಅವು ಅದಕ್ಕೆ ನಮ್ಮ ಮೊರೆ ಪೋಡು ಪಂಡ ಇಂಚ ಮುದ್ದೆ ಮನ್ಪುನಾಗ ಇಂಚ ಓಡು ಅಂಚ ಅಪ್ಪನ ಊಟ ನಮಕ್ ಶೋಕ್ ಮಂತ್ ಮೊರೆ ಪೋಡು ಇತ್ತೆ ಅವೇನು ಮೊರೆ ತಾಂಡು ಇತ್ತ ಈಗ ನಾವ ತಾರಾಯ್ದ ಪೇರ್ ಪಾಡೋದಿಲ್ಲ ಮಿಕ್ಸ್ ಮನ್ಪೆರೆ ತಾರಾಯ್ದ ಪೇರ್ ನಮ್ಮ ಅಂತವಾದ ಪಾಡ್ದು ಮಿಕ್ಸ್ ಮನ್ಪೊಡು ನಮ್ಮ ಒರಾನೆ ಪಾಡರ ಬಲ್ಲಿ ತೆಪ್ಪನ ಒರಾನೆ ಪಾಡ್ನ ಅವು ನೀರಿದ ಅಂಶ ಜಾಸ್ತಿ ಹಾಕೊಂಡು ಗಂಟು ಕಟ್ಟಲು ಇತ್ತ ಚೂರು ಜೀರಿಗೆ ಪಾಡ್ಲ ನಮ್ಮ ಜವ ಜೀರಿಗೆ ಫಸ್ಟೇ ಪಾಡೋಡು ನಮ್ಮ ತಾರಾಯ್ದ ಪೇರ್ ಪಾಡ್ನ ತುಂಬಿ ಮಾತ್ರ ನಮ್ಮ ಕಪಗ ನೆನಪಾಯ್ಜಿ ಅಂಚ ಇತ್ತೆ ಪಾಡೋದಿಲ್ಲ ಒಂದು ಚಕ್ಕುಲಿ ಮನ್ಪನ ಪ್ರೆಸ್ಸರ್ ಒಂದು ನಮ್ಮ ಶಾಪ್ ಪ್ರತಿಕ್ಕು ನಮಗೆ ಒಂದು ನಮ್ಮ ಐತಾ ಉಲಾಯಿ ಎಣ್ಣೆ ನಮ್ಮ ಮುಟ್ಟದ ದೇಪಂಡ ಇಜ ನಾವು ಅಂಟುಂಡತೆ ಇಟ್ಟು ಅಂಟರ ಬಲ್ಲಿ ಬಂದೈಕ್ ನಮ್ಮ ಎಣ್ಣೆ ಮುಟ್ಟದ ಸೈಡ್ ನಮ್ಮ ಎಣ್ಣೆ ಬೆಚ್ಚಾರದೀತ ಚಕ್ಕುಲಿ ಮುಲ್ಪ ಮನ್ಪುನಾಗ ಎಣ್ಣೆ ಕಾಯಿನ ನಮ್ಮ ರಪ್ಪ ಪಾಡೋಲಿ ದೇಪಂಡ ಅದಾ ಬೆಚ್ಚ ಪಾಡೆ ಬಲ್ಲಿ ಅವು ಎಡ್ಡೆ ಕಾಯಿನಗನೆ ಪಾವಡಾಪುಡು ಲಿಟಲ್ ಶೆಫ್ ಪತ್ತದ ತೋಂದಿಲ್ಲ ಕರೆಕ್ಟ್ ಉಂಡ ಅಂದ ಪೂರ ಕರೆಕ್ಟ್ ಉಂಡು ನಿತ್ಯ ಸರಿ ಉಂಡೆ ಪೂರ ಸರಿ ಉಂಡೆ ಮುಲ್ಪ ಹಿಟ್ಟು ನಮ್ಮ ಈತ್ ಸಾಫ್ಟ್ ಆಯ್ತು ನಮ್ಮ ಮಿಕ್ಸ್ ಮಾಡ್ಕೊಡು ಮಸ್ತ್ ಹಾರ್ಡ್ ಆಯ್ರಲ ಬಲ್ಲಿ ಮಸ್ತ್ ಸಾಫ್ಟ್ ಆಯ್ರಲ ಬಲ್ಲಿ ಈತ ಆಯ್ತ ಚೂಡ್ ಗೆತ್ತದ ನಮ್ಮ ಅವೇನು ನಮ್ಮ ಪ್ರೆಸರ್ಗೆ ಪಾಡ್ಗ ಮುಲ್ಪ ನಮ್ಮ ಚಕ್ಕುಲಿನ ರೌಂಡ್ ಶೇಪ್ ಕೊಡೋದಿಲ್ಲ ನಮ್ಮ ಶೇಪ್ ಕೊಡಲಿ ಕೆಲವು ಉದ್ದ ಕೊಡ್ಬೇರು ಸೊ ನಮ್ಮ ಮುಲ್ಪ ರೌಂಡ್ ಶೇಪ್ ಕೊಡೋದಿಲ್ಲ ಮತ್ತು ಎಣ್ಣೆಲ್ಲ ಆಯ್ ಕಾಯ್ದನು ಐಕ್ ನಮ್ಮ ಚಕ್ಕುಲಿ ಬುಡ್ಕ ಒಂದೊಂಜಾದು ಚಕ್ಕುಲಿ ಪೂರ ಕಾಯ್ದಾಂಡ್ ರಿತ್ಯ ಕೊಡ್ದು ನಮ್ಮ ಟೇಸ್ಟ್ ಎಂಚೊಂದು ಬಂದು ತುಕೇನ್ಗಾಲ್ಡ ಶೋಕುಂಡೆ ನನ್ನ ಮಗಲ್ಲ ತೂದು ಅಪ್ರೂವ್ ಅಂತಲ್ಲ ಬಾರಿ ಶೋಕುಂಡು ಬಂದು ಅಲ್ಲಿಗೆಲ್ಲ ಖುಷಿ ಅಲ್ಲಿ ಚಕ್ಕುಲಿ ಪಣ ಫಸ್ಟೇ ಇಷ್ಟ ಒಂದು ಟೇಸ್ಟ್ ಲಾಯ್ಕ್ ಅದು ಒಂದು ತಾರಾಯ್ದ ಪೇರ್ ಪ್ರಪಾರದು ಅವು ತಾರಾಯ್ದ ಪೇರು ತಾರಾಯಿ ಕೂಟಿನ ಕಜಿಪ್ಪಡ ಬಾರಿ ಶೋಕು ಅವು ಪನ್ನೀರ್ ಇಜ್ಜಿ ನಮಕ್ ಅವಳ ಒಂದು ತಾರಾಯಿ ಪೇರ್ ಪಾರ್ಟ್ನ ಹಿಡಿದು ಬಾಯ್ ಲಾಯ್ಕ್ ಆತನ ಬೊಕ್ಕ ಬಾರಿ ಟೇಸ್ಟ್ ಎಂಕ್ಲ ತಿನ್ನಕ್ಕೆ ಟೇಸ್ಟ್ ಬಸ್ ಕರ್ಕು ಆತನ ಡಿಡಿ ರಪ್ಪ ಅನ್ಪೊಲಿ ಐಟಮ್ನ ಸೊ ಓಕೆ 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 ಅಲ್ಲ ಬರ್ಪಳಿಕೆ ಬ್ಲಾಗ್ ಪಲ್ಲಿ ಅಲ್ಲ ಕೈ ಯಾವುದು ಖಜೀಪ ಒಂದೊಂದಿಗೆ ಸೊ ಇಂಥ ಬ್ಲಾಗ್ ಇಡಿಗೆ ಏನು ಮಾಡ್ತಿಲ್ಲ ನಾನು ಎಲ್ಲರಿಗೂ ಬಿಡ್ಬೇಕೀಗ ಅಂಟಿಲ್ ದೆನ್ ಬಾಯ್ ಟೇಕ್ ಕೇರ್ ಪಲ್ಲಿ ಬಾಯ್ ಟೇಕ್ ಕೇರ್ ಪಲ್ಲಿ ಟೇಕ್ ಕೇರ್ ಬಾಯ್